ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಬಲೆ ಇನ್ನಿತ ಒಂಜಿ ವಿಡಿಯೋ ಶುರು ಮಲ್ತಂದುಲ್ಲೆ. ದುವಿಲ ಮಾಲ್ವಾಡಿಗೆ ಪೋಂದುಲ್ಲ, ಮಾಲ್ವಾಡಿಡ್ ಬುಡ್ರೆಗಿಂದ ದುವಿನ ಅಂಚ ಐತೆ ಸ್ಕೂಟಿಡ್ ಪೋಂದುಲ್ಲೇನು. ಸ್ಕೂಟಿದ ಅವಸ್ಥೆ ಎಂಡ ಅವು ಝೀರೋ ಆದಿತ್ತಂಡು ಅಂಚ ಅದು ಕಾಡೆ ಐಕ್ ಬ್ಯಾಟ್ರಿ ಫುಲ್ ಚಾರ್ಜ್ ಮಲ್ತದ ಕನದೇರಿತ್ತೆ ಫುಲ್ ಗಾಡಿನ ವಾಶ್ ಮಲ್ತದು ಅಂಚನೆ ಗಾಡಿನ ಬುಡ್ರೆಗಿಂದು ದಾಯಪನ್ನ ಗಾಡಿಡ್ ಮಸ್ತ್ ನರಕೈತು ನೀ ಮರಿ ಎಲ್ಲಡ ಮಾತ ಒಡೆಲ ನೆತ್ತೊಂದು ಪತೊಂದು ಪೋಂಡ ಐಟು ಕುರಿನೇ ಜಾಸ್ತಿ ಅಂಚದು ಗಾಡಿನ ಫುಲ್ಲು ದೆಕ್ಕದು ಪಸದು ಅಂಚನೆ ದುವಿನೈತೆ ಬಾಲ್ವಾಡಿ ಕೊನದು ಬುಡೊಂದುಲ್ಲೆ. ಬಾಯ್ ಮಲ್ಪುದುವಿ ನಾನು ಕಾಡೆ ವೀಡಿಯೋ ನಿಗಲಿಗೆ ಮಲ್ಪೋಡು ಬಂದಿತ್ತೆ ನಡು ಟೆಂಕ್ ಕೆಲವೊಂಜಿ ವೀಡಿಯೋ ಮಲ್ಪರೆ ಆತುಜಿ ಸಾರಿ ದಾಯಪನ್ನಗ ಐತೆ ನಮ್ಮ ಮಗಲ ಎಕ್ಸಾಮ್ ಪೂರ ಬತ್ತಂಡು ಅಂಚಂತೆ ಮೈಂಡ್ ಅಂತೆ ಡೈವರ್ಟ್ ಆದಿಪ್ಪು ನಮಕ್ ಈ ವೀಡಿಯೋದ ಬೊಕ ಮೊಬೈಲ್ದ ಮಂಡೆಡ್ ಇಜ್ಜಿ ಬೊಕ ಮನಸ್ಸು ಮಲ್ತದ ಅಡಿಗೆ ಜೆತ್ತಿನಿ ಅಂಚ ಕಾಂಡೆ ತಿಂಡಿ ಪೂರ ಆಂಡ್ ಕಾಂಡೆದ ತಿಂಡಿ ಕಾಡೆದ ಇಡ್ಲಿ ಇತ್ತು ಅಂಚ ಇಡ್ಲಿನೇ ತಿನ್ನಿ ಚಟ್ನಿ ಮಲ್ತದು ಅಂಚ ಅದು ದುವಿಲ್ಲ ತಿಂಡಿ ಅಂಚದಿತ್ತೆ ಸಾನಿದ ಸ್ಕೂಲ್ ಪೋತಲು ಮೇರ್ಲ ಕೆಲಸ ಪೋಯ್ಯರು ಅಂಚೈತೆ ದುವಿನ ಅಂಜಿ ಬುಡ್ದು ಬರ್ಕಂದು ಒಂಜಿ ದಿನ ಇಲ್ಲಡು ಕುಲ್ಲಿಯ ಬಂದಾಣ ಬೊಕ್ಕ ಪೋರಕೇನುಜೆ ಅಂಚ ಇನ್ನಿಲ ಬೊರ್ಚಿ ಬಂದೆ ಅಂಚ ಅದು ಎಲ್ಲ ತಂದು ಪೋಂದುಲ್ಲೆ ಅಂಚಿನ ಬ್ಯಾಡ್ ಟೈಮ್ ಇಂದು ಗೊತ್ತುಚ್ಚಿ ನಾನು ದುವಿನೈತೆ ಬಾಲ್ವಾಡಿ ಬುಡೋಡು ಪಂದೆನ್ನಿಯ ಗಾಡಿ ಎಕ್ಸಿಲೇಟರ್ ಆವೊಂದಿಜ್ಜಿ ಸ್ಟಾರ್ಟ್ ಆಪುಂಡು ನಾನು ಎಕ್ಸಿಲೇಟರ್ ಆವೊಂದಿಜ್ಜಿ ಎಂಕ್ ಡೌಟ್ ಏನು ಗಾಡಿ ಪೂರ ಲಾಯ್ಕ್ ಮಲ್ ದೆಕ್ಕಿಯತ ಅಂಚ ಉಲಾಯ್ಡೊಲ್ಲ ಏನನ ಒಯ್ಕ ಒಂಜಿ ಟಚ್ ಆವೊಂದುಂಡು ಅಂಚದಿನಿ ದುವಿ ಬಾಲ್ವಾಡಿ ಪೋಪುಜಿನ ಪನ್ನೇಕ್ಲ ಒಂದು ಗಾಡಿ ಇಂಚ ಆಪಿನೇಕ್ಲ ಸರಿಯಾಂಡು ಅಂಚೈತೆ ನನ್ನ ಮೇಲೆ ಬತ್ತು ತೋಡಾಪುಲೈಕ್ ಏನನ ಇಂಜಿನ್ದ ಸ್ವಲ್ಪ ನೀರು ತಾಗದು ಒಂಜಿ ಒಯ್ಕ ಒಂಜಿ ಟಚ್ ಆಪಿಲ್ಲ ಕತ್ತಲು ಇಪ್ಪಂಡ ಲಾಯ್ಕ್ ಪ್ರೆಷರ್ ಇತ್ತಂಡು ನೀರುಡು ಅಂಚ ಅವ್ರ ಸಾಧ್ಯಲಪ್ಪು ಒಂದೊಂಜಿ ಟೈಮೇ ಸರಿ ಇಜ್ಜದಾನೆ ಮಾರೆ ಇಂಚಿನ ಅಂದು ಗೊತ್ತಿದ್ದಿ ಫುಲ್ಲು ಮಂಡೆನೇ ಹಾಳಾಪುನ ಇಂಕ್ ಇಂಚ ಪುರಾಣದ ಅವಸ್ಥೆ ಅಂಚನೆ ಯಾನು ಮೂಲು ತಿರ್ತಡು ಮೀನು ಬತ್ತಂಡು ಯಾನು ಏನಂದಿತ್ತೆ ಪೇಂಟೆ ಪೋದು ಮೀನು ಕನವಡು ಮಸ್ತ್ ದಿನ ನಾನು ಮೀನು ತಿನ್ನಂದು ಅಂಚ ಮೂಲು ತಿರ್ತಡು ಮೀನು ಆರ್ನಾಡು ಅಂಚ ಪೋನಾಗ ಮೀನನ್ನು ಪಸಂದು ಬತ್ತೆ ಏನೇ ಮೀನು ಪಂಡ ಬಂಗುಡೆ ಮೀನು ಯಾನು ಏನಂದಿತ್ತೆ ಪೇಂಟೆ ಪೋದು ಮೀನು ಕನವಡಿನಿ ಮೀನು ತಿನ್ನಂದು ಮಸ್ತ್ ತಿನ್ನಾಡಿಂದು ಅಂಚ ಐತೆ ಅವಳು ಬಂಗುಡೆ ನಂಗು ಬೊಕ್ಕ ಬೆದಂಜಿ ಮಲ್ಲ ಮೀನಿತ್ತಂಡು ಅವು ಮುಳ್ಳುದು ಮೀನು ಅಂಚ ಬಂಗುಡೆ ನೂದೇಕ್ ಮುಪ್ಪ ಬಂಗುಡೆ ಬರ್ತೀವಿ 25 ಅಂಚ ಎಂಕುಲು ಏಪಲ್ ಇಂಚ 2 ತಂದು ಪೇಂಟೆಡ್ ಬಂದು ಅವ್ರು ಮುಪ್ಪ ಮಾಡ್ತೀರು ಅಂಚ ಅದು ಮೀನ್ದೆಲ್ಲ ಬಂಗುಡೆ ಆತದ್ದೆಲ್ಲ ಮಲ್ಲ ಇಜ್ಜಿ ನಾನು ಬಂಗುಡೆ ಪುಳಿ ಮುಂಚಿ ಮಲ್ಕೊಂಡು ನೀನು ಬಂಗುಡೆ ದಾಲ ಫ್ರೆಶ್ ಇಜ್ಜಿ ಆಯ್ತಾ ಕಣ್ಣು ತೂವನೇ ಗೊತ್ತಾಣಿಕ್ ಬಂಗುಡೆ ಮೀನು ಫ್ರೆಶ್ ಇಜ್ಜಿಂದು ಈತಿಯಲ್ಲಿ ಆ ಬಂಗುಡೆನು ರಡ್ತುಂಡು ಮಲ್ಪರೆ ಆಪುಜಿ ಒಂಜಿ ತುಂಡು ಗ್ಲಾಪಿನತ್ತು ಅಂಚ ಐತೆ ಈ ಬಂಗುಡೆನು ಪುಳಿ ಮುಂಚಿ ಮಲ್ತಂಡ ಬೆಟರ್ ಅಂಚ ಅದು ಯಾನ್ ಬೊಕ್ಕ ಪುಳಿ ಮುಂಚಿ ಮಲ್ಪನೆ ಮಸ್ತ್ ಸಮಯಲಾಂಡ್ ಮೀನ್ದ ಅಂಚನೆ ಬಂಗುಡೆನು ಪುಳಿ ಮುಂಚಿ ಮಲ್ಪು ಅಂದೆ ಯಾನು ಅಂಚನೆ ಒಂಚೂರು ಮಿನಿ ತಾರೆ ಮಿನಿ ಪಾಡ್ರಾಪುನ ತುಪ್ಪೇನಿ ಖಾಲಿ ಪುಳಿ ಮುಂಚಿ ಪಂದಾಂಡ ಜೋಕು ತಿನ್ಪುಜೆರ್ ಹೀಟ್ ಆಪುನ ಬೊಕ ಅದಕ್ಕೋಸ್ಕರ ಚೂರು ತಾರೆ ಪಾಡ್ದು ಒಂತೆ ಮಲ್ಪುನ ತೂ ಕಾಟಿಲ್ ಮಲ್ಪುನ ಇಟ್ಟುಪ್ಪುನ ಇಂಚ ಮಲ್ಪುನಿಂದು ಅಂಚ ಅದಿತ್ತೆ ಗಾಡಿ ಇತ್ತೆ ಮೇಲ್ ಬರ್ನ ಮುಟ್ಟ ಕಾಪುಡಿ ಯಾನು ಸದ್ಯಗೂ ಗಾಡಿ ನಿತ್ತೆ ಇಂಕ್ ಚೆಕ್ ಮಲ್ಪರೆ ಆಪುಜಿ ಬೋಲ್ಟ್ ಮಾತ ಗೆಪ್ಪೋಡು ಏನತ್ತು ಒಂಜಿ ಹತ್ರ ಒಂಜಿ ಏನಾಂಡಲ ತಪ್ಪರೆ ಬಂದಿಜ್ಜಪ್ಪ ಗಾಡಿನ ಟೈರ್ ಚೇಂಜ್ ಮಾಡ್ಬಿಟ್ಟು ಹೊರ ಗ್ಯಾರೇಜ್ ದೀನಿ ಐಡ್ ಪಕ್ಕ ಗಾಡಿ ಇಂಚನಿ ಮಸ್ತ್ ಪಂಡ ಮಸ್ತ್ ಗರ್ವ ಅರ್ಪುಡು ಇಂಚ ಪುರಾಣಗ ಅಂಚಿತ್ತೆ ಮೀನೇನಿತ್ತೆ ಮಲ್ತದು ಪುಳಿ ಮುಂಚಿ ಅಂಚ ಮಲ್ಪುನ್ ಬನ್ಪಿನ ವಿಧಾನ ನನಗೆ ಗಲಟ್ಟಗು ಶೇರ್ ಮಲ್ಪೆ ವಿಡಿಯೋನ ಸ್ಕಿಪ್ ಮಲ್ಪನೆ ತೂಲಿ ಯಾನಿನ್ನಿ ಮೀನು ಮಲ್ಪರೆ ಕುಲ್ದೆ
ಸತ್ಯವಾದ್ಲ ಮೀನು ಮಲ್ಪಂದೆ ಒಂಜಿ 2 ವಾರ ಜಾಸ್ತಿ ಆದ್ ಪೋಂಡದಾನೆ ಪುಚ್ಚೆ ಅಂತೂ ಒಂಜಿ ಅಂಚಿಂಚಿ ಏತು ಸಲ ಪೋಂದೊಂಡು ಬಂದಿಜ್ಜಿ ಮಿಯಾವ್ ಮಿಯಾವ್ ಪಂದ್ ಎದಾಗ ಮುಟ್ಟೆ ಬಾಡುವೆರ್ ಎದ ತಿನ್ಪಿನಿಂದ್ ನಾಯಿಲೆಂತೂ ಮೂಜಿ ನಾಯಿಲ ಪುರ್ಸೋತಿಜ್ಜಿ ಆತ ಜೋರುಡು ಕಲ್ಕೊಂದುಲ್ಲ ಎಂಕಲ್ಲೆನ ತಿನ್ಪಿನ ಮಿನಿ ನಾಯಿ ಪುಚ್ಚೆ ಮಿನಿ ಪಾಡಿ ಎರಡೆ ಎಂಕಲೇ ಪೋಂಡು ಪಂದ್ ಅಂಚ ಯಾನಿತ್ತೆ ವಾಯ್ಸನ್ ಫುಲ್ಲು ಮ್ಯೂಟ್ ಮಲ್ದೆ ಅಂಚ ಮಾತ ಮೀನ್ಲ ಮಲ್ತೆ ಅಂಚ ಲೊಂಬುದ್ಲ ಕಂತೆ ಈ ಮೀನನ ಮೀನು ದಾಲ ಪಂಡ ದಾಲ ಲಾಯ್ಕಿಜ್ಜಿ ಯಾನ್ ಮೇರೆ ಏಪಲ ಇಂಚಿನ ಮೀನು ಕಂದುಜೆರ್ ಯಾನ್ ಮೀನ್ ದಾಲ ಕೈಪುಗ್ ದಾಲ ಆವಡತ್ತ ಪಂದ್ ಯಾನ್ ಈ ಮೀನನಿಗೆ ತೊನ್ನಿ ತೂವರೆ ಪೋಂಡ ಬೊರ್ಚಿತ್ತಿನ ತೋಜಿನ ಇಂಕ ಅಂಚ ಮೀನ್ ಮಲ್ಪರ ಇಜ್ಜಪ್ಪ ಫುಲ್ಲು ಅಜಾಜ ಆದ್ ಪೋತುಂಡವು ಮೀನು ಡೌಟ್ ಒಂಜಿ 2 ದಿನ ಮೂಜಿ ದಿನ ಆದಿಪ್ಪಿ ಮೀನುಗ್ ಕ್ವಾಡದ ಮೀನ್ಲ ಆದಿಪ್ಪಂದು ಒಂಚೂರು ಉಂದಿಜ್ಜಿ ಇತ್ತೆ ಪುಡಿ ಮುಂಚಿಯೆ ಮಲ್ಪುನಿಂದೆ ಒಂಚೂರ್ಲ ತಾರೆ ಪಾಡಂದೆ ಒಂಜಿ ಬಾಯಿಗೆ ಒಂಜಿ ರುಚಿಯನಲ ತಿಕ್ಕುಂಡದು ಮೀನ್ದ ಪಂದ್ ಈ ನಾಯಿಲು ಪುಚ್ಚುಲ ಅಂಚನೆ ಮೀನ್ದ ಕೈಪು ದಾಂತೆ ಐಕುಲು ಈ ಮೀನ್ದ ಕೋರಿದ ಕೈಪಿಜ್ಜಿಡ ಈ ತರಕಾರಿ ಮುಟ್ಟುದೈತು ಉಪ್ಪುಜೆ ಉಪ್ಪುನ್ ಪೂರ ಹಾಳು ಮಲ್ತು ಪಾಡುವ ಐಕೋಸ್ಕರ ಮೀನ್ದ ಏನೆಲ್ಲ ಸಾರು ಮಲ್ಪನೆ ಅನ್ನೊಂದಿತ್ತೆ ನೀ ಯಾನ್ ಎನ್ನಿನೆ ಬೇತೆ ಐನೆ ಬೇತೆ ಬನ್ಲೆಕ್ಕ ಯಾನ್ ಕಾಂಡೆ ಅನ್ನ ಇತ್ತೆ ಒಂಜಿ ಪೇಂಟೆ ಬೋದ್ಲು ಆಯ್ಕದ ಮೀನ್ ಕಂತದಿನಿ ಮೀನ್ದ ಸಾರೇನ ಮಲ್ಪೊಡ್ ಪಂದ್ ತೂವರೆ ಪೊನ್ನ ಈತ್ ಗೆತ್ತ ಪಾಡ್ದಿನ ನರಕ್ಕ ಮೀನ್ ತಿಕ್ಕುನೆ ಎಂಕ್ ನೋದ್ರ ಬೇಗು ಮಲ್ಲೆಜ್ಜಿನ್ ತೋಜು ನಾತಿ ಅದಕ್ಕೋಸ್ಕರ ಇತ್ತೆ ಅವಿನ ಪುಳಿ ಮುಂಚಿ ಮಲ್ಪೊಡಿಂದ ಯಾನ್ ಬಂಗುಡೆ ಪುಳಿ ಮುಂಚಿ ಮಲ್ಪುನ ವಿಧಾನ ನಿಗಲ್ನಟ್ಟುಗು ಶೇರ್ ಮಲ್ತಂದುಲ್ಲೆ ಕಾವಲಿಗು ಯಾನಿತ್ತೆ 3/4 ಚಮಚ ಐನಾತ್ ಸಾಸಿಮಿ ಅಂಚನೆ 1 ಚಮಚ ಐನಿಗೆ ಅಂಚನೆ 1/2 ಚಮಚ ಐನಾತ್ ಎಡ್ಡೆ ಮುಂಚಿ 1/4 ಚಮಚ ಐನಾತ್ ಮೆಂತ್ಯ ಅಂಚನೆ 1/4 ಚಮಚ ಐನಾತ್ ಓಮ ಅಂಚನೆ ಅನ್ ಮೂಲು ಮೂಜಿ ಹಿಡ್ದು 4 ಚಮಚ ಐನಾತ್ ಕೊತ್ತಂಬರಿನ ಪಾಡ್ದು ರೋಸ್ಟ್ ಮಲ್ತಂದು ನಿಕ್ ದಾಲ ಎಣ್ಣೆ ಪಾಡೊಂದಿಜ್ಜಿ ಅಂಚನೆ ನಿಕ್ ಬೇವು ಸೊಪ್ಪು ಪೋಡಂಡ ಆಪ್ಷನಲ್ ಇತ್ತನ ಪಾಡ್ಲಿಜ್ಜಿಂಡ ನಡಪುಂಡು ದಾಲ ತೊಂದ್ರೆ ಇಜ್ಜಿ ಅಂಚನೆ ಬೇವು ಸೊಪ್ಪು ಪಾಡ್ನಂತೆ ಕಮ್ಮೆನ ಆಪುಂಡು ಬಂದು ಅಂಚನೆ ಯಾನ್ನಿಕ್ ಒಂತೆ ಎಣ್ಣೆ ಪಡ್ದು ಒಂತೆ ಎಣ್ಣೆ ಪಾಡ್ದು 10 ಕೆಂಪು ಮುಂಚಿನ ಯಾನ್ ಮೂಲು ಗೆತೊಂದೆ ಖಾರಗ ಅನುಗುಣವಾದ ಅಂಚನೆ ಒಂತೆ ಎಡ್ಡೆ ಮುಂಚಿಲ ಪಾಡ್ದೆ ಅಂಚೆ ಅದು 10 ಕೆಂಪು ಮುಂಚಿ ಅಂಚೆ ಈ ಕೆಂಪು ಮುಂಚಿಲ ಲಾಯ್ಕ್ ಯಾನ್ ಮೂಲು ಕಾಯೆ ಇತ್ತೆ ಯಾನ್ ಉಂದೇನು ಮಿಕ್ಸಿ ಜಾರ್ಗ್ ಪಾಡ್ದು ಕಡೆವರೆ ಉಂಡು ಅಂಚ ಎಕಡೆ ಗೇಯ್ದಿನ ಅಂಚನೆ ಸಾಮಾನು ಅಂಚನೆ ಬೆಳ್ಳುಳ್ಳಿಲ ಶುಂಠಿಲ ಅಂಚನೆ ಕೆಂಪು ಮುಂಚಿಲ್ಲ ಮಾತಲ ಪಾಡ್ದು ಒಂತೆ ಪೊರ್ತು ನನತಿತ್ತಿನ ಅಂಚಿನ ಪೊಳ್ಳಿನ್ಲ ಪಾಡ್ದು ಅಂಚನೆ ಅನ್ ಮೂಲು 1/2 ಚಮಚ ಐನಾತ್ ಮಂಜಲ್ದ ಪಡಿಲ್ನ ಪಾಡ್ದು ಮೂಲು ಲಾಯ್ಕ್ ಮಲ್ತ್ ಕಡೆದು ಕನೈದೆ ಮೀನ್ದ ಕೈಪುಗ ಒಂತೆ ಮಂಜಲ್ದ ಪೊಡಿ ಜಾಸ್ತಿ ಪಾಡ್ದು ಯಾಪನ ಮೀನ್ದ ಪೊರಳು ಮಾತ ಬರ್ಪುಜೆ ಐಕೋಸ್ಕರ ಇತ್ತೆಂಜಿ ಒಗ್ಗರಣೆ ರೆಡಿ ಮಲ್ಪೊಡು ಪುಡಿ ಮುಂಚಿ ಪಂದಿ ಯಾನ್ ಮೂಲ ತಾರೆದೆಣ್ಣೆ ಪಾಡ್ದು ಬೇವು ಸೊಪ್ಪು ಪಾಡ್ದು ಅಂಚನೆ ಯಾನ್ ಮೂಲು ಒಂಜಿ ಕಂಡ ನೀರುಳ್ಳಿನ ಸಣ್ಣ ಮಲ್ತು ಮೂಡ್ದು ಯಾನ್ ಮೂಲು ಪಾಡ್ದು ಇವ ಸುರುಕು ಈ ಒಂಜಿ ಅರೆಪುನು ಅಂತೆ ಉಪ್ಪು ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ವರ ಲಾಯ್ಕ್ ಮಲ್ತು ಅರೆಪುನೆ ವರ ಕೊತ್ತೊಂದುಲ್ಲೆ ಅಂಚನೆ ನೆಕ್ಕೊಂತೆ ಯಾನ್ ನೀರುನು ಪುಳಿ ಮುಂಚಿಗ್ ಒಂತೆ ನೀರು ಪಾರೋಡು ಜಾಸ್ತಿ ತೆಳುಲ ಅವರ ಬಲ್ಲಿ ಕೊಂತೆ ಈತ್ ಮಲ್ದೆನ ಅಂಚನೆ ಕೊದ್ದೆನಾಗ ಒಂತೆ ದಪ್ಪಲ ಆಪುಂಡು ಇತ್ತೆ ಒಂಜಿ ಪುಳಿ ಮುಂಚಿ ಲಾಯ್ಕ್ ಕೊದ್ದಿದ ಆಯಿ ಬೊಕ್ಕನಿ ಯಾನ ಮೂಲು ಮೀನನ್ನು ಪಾಡೊಂದುಲ್ಲೆ ಮೀನು ಯಾನೆ ಕಡೆ ಪಂದೆನಿಗಲೆ ಮೀನು ಆತದಾಲ ಎಡ್ಡೆ ಇಜ್ಜಿ ಬಂದು ಅದಕ್ಕೋಸ್ಕರ ಯಾನ್ ಲಾಯ್ಕ್ ಮಲ್ತ ಅರೆಪುನು ಕೊದ್ಪದ ಆಯಿ ಬೊಕ್ಕ ಯಾ ಮೂಲು ಬಂಗುಡೆನು ಪಾಡೊಂದುಲ್ಲೆ ಅಂಚೆ ಎಲ್ಲೆಲ್ಲೆ ಬಂಗುಡೆ ಜಾಸ್ತಿ ಅಂದಿಜ್ಜಿ ಅಂಚ ಅಂತೆ ಮೀಡಿಯಂ ಫ್ಲೇಮ್ ದೀದ್ ಯಾನ ಮೂಲು ಮೀನನ್ನು ಬೇಯ್ಪ ಒಂದುಲ್ಲೆ ಅಂಚನೆ ಯಾನ್ ಮೂಲು ಮಣ್ಣದ ಬನ್ನಲೆಡ್ ಮಲ್ಪರೆಗ ಹತ್ರ ಈ ಒಂಜಿ ಮೀನಿಗೆ ಯಾನ್ ಇಂಚ ಮಲ್ಪುನು ಬಿಸಲೆಡ್ ಮಲ್ತನ 4 ಮೀಟ್ಲ ಮೋಪರೆ ಆಪುಂಡು ಬಣ್ಣದ ಬನ್ನಲೆಂದು ಒಂಚೂರು ಕಿಂಜಾಂಡ್ ಅಂಚ ಅದು ಇತ್ತೆ ಒಂದು ಕೊದ್ದಿಯೊಂದುಂಡು ನನ್ನಲ ಒಂಚೂರು ಈ ಒಂಜಿ ಮೀನ್ದ ಕೈಪು ಈ ಒಂಜಿ ಬಂಗುಡೆದ ಮೀನುಗ್ ಲಾಯ್ಕ್ ಮಲ್ತದು ಒಯ್ತು ನೋಡು ಅದಕ್ಕೋಸ್ಕರ ಮೀಡಿಯಂ ಫ್ಲೇಮ್ ಹಿಡ್ದಿದ್ದು ಕೊತ್ಪದೆ ಅಂಚನೆ ಈ ಒಂಜಿ ಬಂಗುಡೆ ಪುಳಿ ಮುಂಚ ನೆಕೊಂತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದೆ ತುಯ್ಯರೆ ಅಂಚನೆ ಬಂಗುಡೆದ ಪುಳಿ ಮುಂಚಿಲ ತಯಾರಾಂಡ್ ಪುಳಿ ಮುಂಚಿ ಪಂಡ ಇಂಚಿನ ಮೀನು ಮಾತ ಪುಳಿ ಮುಂಚಿ ಮಲ್ಪೊಡು ಅಂಚನೆ ಯಾನ್ ಪುಳಿ ಮುಂಚಿಂದೆ ಕಮ್ಮಿ ಮಲ್ತಿನಿ ಅದಕ್ಕೋಸ್ಕರ ಈ ಮಲ್ತಿನ ಕವರ್ ನಿಗಲ್ನೊಟ್ಟಿಗೆ ಈ ಒಂಜಿ ರೆಸಿಪಿನ ಶೇರ್ ಮಲ್ತೆ
ನಿಕುಲ್ಲ ಈ ಒಂಜಿ ರೆಸಿಪಿ ಇಷ್ಟ ಆಂಡವರ ಇಂಚ ಮಲ್ಪೊಲೆ ನಿಕುಲ್ ಎಂಚ ಮಲ್ಪೊರನ್ ಗೊತ್ತುಜಿ ಪ್ರತಿ ಒರಿಯನ ಒಂಜಿ ಕೈಗುಣ ಅಂಚನೆ ಒಂಜಿ ಅಟಿಲ್ ಮಲ್ಪುನ ರೀತಿ ಬೇತೆನೆ ಆದಿಪ್ಪುಡು ಐಕೋಸ್ಕರ ಯಾನ್ ಮಲ್ತಿನ ಅಟಿಲ್ ಇಂಚ ಆತುಂಡು ನಿಕುಲ್ ಅವೆನ್ ಟ್ರೈ ಮಲ್ಪೊಲೆ. ಪುಳಿ ಮುಂಚಿ ಆಂಡ್ ಬಂಗುಡೆ ಮೀನ್ದ ಪುಳಿ ಮುಂಚಿ ನನ್ನ ರಡ್ರಡ್ ಒನಸ್ ಮಲ್ಪೊಡು ಮೀನ್ದ ಪರಿಮಳಗ್ ಎದಾಗ ಉನ್ಪಿನಿಂದ ಅವನಿತ್ತ ನೆಂಕ್ ಅಂಚೈತೆ ನನ್ನ ರಡ್ರಡ್ ಒನಸ್ ಗಂಟೆತೆ ರಡ್ಡ ಆಂಡ್ ಅಂಚಾದ್ ಐತೆ ಲೇಟ್ ಆಂಡ್ ಓ ಗಾಡಿದ ಮೀನ್ ಕಂದಿನ್ಗೆ ಗಾಡಿದ ಮೀನ್ ಕಂಡ್ರೆ ಪೋದು ಇಂಚ ಕಿಂಜ ಕಿಂಜ ಮೀನ್ ತಿಕ್ಕಿನಿ ಇಂಚಿನ ಮಲ್ಲ ಮಲ್ಲ ಮೀನ್ ತಿಕ್ಕುದು ಅಂಚಿತ್ತೆ ರಡ್ಡ ಒನಸ್ ಮಲ್ಪುವ ನಮ್ಮ ಮಂಗಳೂರದಾಗಲ್ನ ಒಂಜಿ ಸ್ಪೆಷಲ್ ಪಂಡ ಮೀನ್ ಸಾರ್ಗೆ ಅಂಚ ಉರ್ಪೆಲಾರಿಕ್ ಈ ಒಂಜಿ ಮೀನ್ ಸಾರ್ ಎಡ್ಡೆ ಕಾಂಬಿನೇಷನ್ ಒಲ್ಪಲ ಅಂಚ ತಿಕ್ಕಂದು ನಿಗಲಿಗೆ ಅಂಚ ಒಂಜಿ ಮೀನ್ದ ಪುಳಿ ಮುಂಚಿ ನಿಗುಲ್ಲ ಹೊರ ಮಲ್ತ ತೂಲೆಂಚ ತೂಕ ಐತೆ ಟೇಸ್ಟ್ ಮಲ್ತು ಪನ್ಪೆ ನಿಗಲಿಗೆ ಮೀನ್ದ ಪುಳಿ ಮುಂಚಿ ಸೂಪರ್ ಆತಂಡು ದುವಿಗ್ಲ ಸೂಪರ್ ಆತನ್ಗೆ ತೂಕ ಮೀನ್ದ ಪುಳಿ ಮುಂಚಿ ಪಂಡ ಅವು ಬಂಗುಡ ಮೀನ್ದ ಒಂಜಿ ಟೇಸ್ಟ್ ಉಂಡು ಆಂಡ ಈ ಒಂಜಿ ಪುಳಿ ಮುಂಚಿದ ಒಂಜಿ ಏನ ಪನ್ನಗ ಇತ್ತೆ ನಮ್ಮ ದೀಪ ಬೈಯಾಡ್ ಬೆಚ್ಚ ಮಾಡ್ತದ ಆಯ್ಬೊಕ್ಕ ಕುಡಲ ರುಚಿ ಬೇತೆನೆ ಆಯ್ತಾ ಉಪ್ಪು ಪುಳಿ ಖಾರ ಪೂರಲ ಪರ್ಫೆಕ್ಟ್ ಆದ ಪುಳಿ ಮುಂಚಿ ಬಂಗುಡೆ ಮೀನ್ ಪುಳಿ ಮುಂಚಿ ಭಾರಿ ಲಾಯ್ಕ್ ಆಗ್ತದೆ. ವತ್ತಲು ಸಾನಿಧ್ಯ ಪಿ ಪೂಜಾರಿ ಸಾನಿಧ್ಯ ವತ್ತಲು ಸ್ಕೂಲುಡು ದುವಿಗ ಲಾಯಕ್ ಅಂಡಿನಿ ಬಾಲ್ವಡಿ ಪೋರೆ ಆವಂದೆ ಲಾಯಕ್ ಜೆತ್ತುಲಕ್ಕಿ ಅಲ್ಲ ಬೊಕ್ಕ ಮೀನ್ದ ಕೈಪ್ ಮಲ್ತದ್ದು ಬೊಕ್ಕ ಒಂಚೂರು ಮನಸ್ಸು ಮಲ್ತದಂತ ರೆಸ್ಟ್ ಮಲ್ತೀನಿ ಯಾನ್ ಇನ್ನೊಂದಿತ್ತೆ ಇನಿ ಒಂಜಿ ವಿಡಿಯೋನ ಅಪ್ಲೋಡ್ ಮಲ್ಪೊಡು ಬಂದು ಇನಿ ವಿಡಿಯೋ ಅಪ್ಲೋಡ್ ಮಲ್ಪರ ಆತುಜಿ ನಾನು ಅವು ಎಲ್ಲನೇ ಆಂಡ್ ದಾಯಪನ್ನಾಗ ನಿಗಲಿಗೆ ಒಂಜಿ ವಿಡಿಯೋ ಮಲ್ಪೊಡು ಬಂದಾನಾಗ ಅವು ಆತೆ ಕ್ಲಿಯಾರಿಟಿ ವಾಯ್ಸ್ ಮಾತ ಕೊರಡಾಪುಂಡು ಒಂದು ಬರ್ಸ ಬತ್ತದು ಅವು ಬರ್ಸದ ಸೌಂಡ್ಗೆ ಎಂಕ್ ವಾಯ್ಸ್ ಕೊರೆ ಆತುಜಿ ಅಂಚಾದ್ ಯಾನ್ ವಿಡಿಯೋನ ಯಾನ್ ಅಪ್ಲೋಡ್ ಪಾಡ್ದುಜಿ ವಿಡಿಯೋನ ಎಡಿಟ್ ಮಲ್ತಂದೆ ಕುಲ್ಲಿಯೆ ಅಂಚೈತೆ ಸಾನಿಧ್ಯ ಬತ್ತಲು ಸಾನಿಧ್ಯ ಬೊಕ್ಕ ದುವಿ ಯಾನ್ ಪೂರ ಬಿಸ್ಕಿಟ್ ತಿನ್ನೋದಿಲ್ಲ ತಿನ್ನಲ್ಲ ದಾಲಿದ್ದೆ ಬಿಸ್ಕಿಟ್ ತಿಂತೀನಿ ಅಂಚ ಲಾದ ಪನ್ನಗ ಕಾಂಡೆ ಅನ್ನ ಪಂಡನಿಗಳ್ಳ ಗಾಡಿ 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 ಅಂತ ಅಂಚ ಗಾಡಿದ ಮತ್ತೆ ಗಾಡಿದ ಅವಸ್ಥೆ ಏನನ್ನು ಗೊತ್ತುಜ್ಜಿ ಅಂಡ್ ಏನ ಬಂದಾಗ ಗಾಡಿನ ಏನು ಬೊಕ್ಕ ಮಧ್ಯಾಹ್ನ ಚಾಲು ಮಲ್ತೆ ಮಧ್ಯಾಹ್ನ ಚಾಲು ಮಲ್ಪನಾಗ ಅಂತೆ ಬೇಜಾರ್ದು ಪಂಡೆ ಅಮ್ಮ ಗಾಡಿ ಇಂಜಿನ್ ಚಾಲ ಹೊಂದಿಜ್ಜಿ ಅಮ್ಮಂದು ಬೊಕ್ಕ ಮತ್ತೆ ಚಾಲು ಮಲ್ತುವನಾಗ ಡ್ರರ್ ಅಂತ ಸ್ಟಾರ್ಟ್ ಆಂಡು ಅಂಚ ಐಕ್ ಗಾಡಿಗೊಲ್ಲ ನೀರು ಎಲ್ಲ ಪೋತುನದಾನೆ ರಟ್ಟನಾಗ ಅಂಚ ಜಾಮ್ ಆದಿತ್ತು ಅಂದು ಅಂಚ ಸರಿ ಆಂಡಿತ್ತೆ ನಾನೊಂಚೂರು ಗಾಡಿನ ಎದುರು ಪಿರ ಮೂವ್ ಮಲ್ಪೆ ತುಕ್ಕ ಚಾಲು ಮಲ್ತದ್ದು ಪನ್ನಗ ಗಾಡಿ ಮೂವ್ ಆವಂದಿಜ್ಜಿ ಅಂಚ ಮೂವ್ ಆವಂದಿಜ್ಜಿ ಮಸ್ತ್ ಮಂಡೆ ಚಾಣ ಒಂದು ಒಂಜಿ ಸರಿ ಅನ್ನ ಕುಡೊಂಜಿ ಎಂಚಿನಪ್ಪ ಅಂದು ಅಂಚ ಅದ ಮುಟ್ಟದ ಕುಲಂತನ ಬೈಯಡ್ ಮೇರೆ ತೂವಡ್ ಗಿರ್ತದೆ ಏನಾರ ಪಂದೆನ್ಯ ನಾಯ್ಡು ಬೊಕ್ಕ ಐತೆ ತೂವರೆ ಪೋಂಡ ತಿರ್ತಡು ಬ್ರೇಕ್ ದೌಲು ಅಂತೆ ತಿರ್ತು ಬ್ರೇಕ್ ದಲ್ಪ ಒಂಚೂರು ಪ್ರಾಬ್ಲಮ್ ಆತೀನಿ ಅವಲೈತೆ ನಾ ಕಂಡ ಫೋನ್ ಬಾತಿರ್ ನಾಗ ಇಂಚಿಂಚ ಬ್ರೇಕ್ ಉಂದ ಒಂದಿಜ್ಜೆ ಸ್ಕ್ರೂ ಲೂಸ್ ಮಲ್ಪು ಅದಾಗ ಗಾಡಿ ಅಂತ ದುಂಪಿರ ಹಾಪುಡು ಸ್ಕ್ರೂ ತಿಕೊಂಡ್ಲೆ ಕಾತ್ರ ದಾನೆ ತಿರ್ತು ಗಾಡಿದ ಟೈರ್ದಲ್ಲಿ ಪಂಡಿರು ಅರ್ಧ ಪಾತ್ರೆ ತೂದು ಸ್ಕ್ರೂ ಎಂತ ಲೂಸ್ ಮಲ್ತದ ಪೂರ ಆತನೆ ಕಾಂಡೆ ತೂತೆ ಅನ್ನ ಪೂರ ಮಲ್ದಿತ್ತೆ ಸ್ಕ್ರೂ ಲೂಸ್ ಮಲ್ತದ್ಲಾತನ ಟೈಟ್ ಮಲ್ತದ್ಲಾತನ ಅಂಡೆಲ್ಲ ಪೋಂದಿಜ್ಜಿ ಅಂಚಿತ್ತಿ ನಂಜಿ ಟೆಕ್ನಿಕ್ ಯೂಸ್ ಮಲ್ತೆ ಆ ಟೆಕ್ನಿಕ್ ನಿಗಲ್ನಟ್ಲೆ ಪನ್ಪೆ ನಿಗಲ ಮಿನಿ ಬೇತೆರ್ನಲ್ಲ ಆ್ಯಕ್ಟಿವ್ ಮಿನಿ ಅಂಚನೆ ಆದಿತ್ತಂಡ ನಿಗ್ಲೆಗ್ಲ ಒಂಜಿ ಆವಡ್ ಪಂದಿದ್ದು ಹೆಲ್ಪ್ ಆಂಡ ಆವು ಪಂದು ದಯಪನಾಗ ಒಂದು ಕೆಲವರ ನಮ್ಮಕ್ಕೆ ನಮ್ಮಡನೆ ಒಂಜಿ ಸೊಲ್ಯೂಷನ್ ಉಪ್ಪುನಿ ಅಂಚ
ಎಂಚ ನಿಗಲಟ್ಟುಗೆ ಅಂತ ಅಷ್ಟು ಪೋಂದಲ್ಲಿತ್ತೆ ಎಂಚ ಟೆಕ್ನಿಕ್ ಏನು ಯೂಸ್ ಮಲ್ತೆ ಅವು ಎಂಚ ಸರಿಯಾಗಿ ನಿಂದು ಇತ್ತೆ ತುಲೆ ಗಾಡಿ ಇತ್ತೆ ಎದುರು ಪೋಂದುಂಡು ತುಲೆ ಪೋಂದುಂಡತ್ತೆ ಎದುರು ಪಿರ ಯಾಕಡೆ ಪೋಂದಿತ್ತುಜಿ ನಾನೇನ ಮಲ್ತನ್ನಾಗೆ ಕಡೆ ಈ ಸ್ಕ್ರೂನ್ ಮಾತ ತಿರ್ಗದ ಇಡೆ ಮುಟ್ಟ ಕಂತು ಅಂತದಿತ್ತೆ ಇಡೆ ಮುಟ್ಟ ಕಂತು ಅಂತದ್ದು ಗಾಡಿನ ಮೂವ್ ಮಲ್ತೆ ಆಂಡ ಗಾಡಿ ಮೂವ್ ಆರಕ್ಕೆ ಎಣ್ಣೆಜ್ಜಿ ಇತ್ತೆ ಅನ್ಮೇಲೆ ಫೋನ್ ಪಾತಿರ್ನಾಗ ಯಾನು ಅಲ್ತಡೆಗೆ ಒಂದೇನು ಇಂಚ ವೈಪರ ತುಯ್ಯ ಇಂಚ ಒಂದು ಪಂಡ ಉಂಡತಿ ಓ ಮೂಲು ಒಂದು ಇಡೆ ಬತ್ತಿತ್ತಲು ಇಡೆ ಇಂಚ ಬತ್ತಿತ್ತಲು ಇಡೆಗೆ ಅವು ಏನನ್ನ ಸಿಕ್ಕೊಂಡಿತ್ತನ ಅದಾನೆ ಇತ್ತೆ ಇಂಚ ಬತ್ತೀನಿ ಅವು ಇಡೆ ಮೂಲಿತ್ತಿನ ಒಂದು ಆಯ್ತ ಮಂಡೆ ಮೂಲು ಇಂಚ ಇತ್ತಲು ಅವು ಇಡೆ ಇಂಚ ಬತ್ತಲು ನಿಗಲೆಲ್ಲ ಮಿನಿ ಮುಲ್ಪ ಮಿನಿ ಇಂಚ ಇಡೆ ಬತ್ತಿತ್ತನ ಇಂಚ ಹೊರನೆ ಮಲ್ತು ಬಿಡ್ಲೆ ಬಂದು ಅದಾಗ ನೀವು ಹಾಕೊಂಡು ಅಂಚ ಮೇರೆಡ ಪಾತೆರ್ನಾಗನೇ ಒಂದೊಂಜಿ ಟೆಕ್ನಿಕ್ ನೆನಪಾಯ್ನೆಂಕ್ ಒಂದು ಟೆಕ್ನಿಕ್ ನಿಗಲಿಗೆ ಯೂಸ್ ಆಂಡ್ ಆವು ಬಂದು ಅಂಚ ಪನ್ಯ ಅನ್ಬಕ ಪನಡ್ಚಿದಾಲ ಇಂಕ್ ಈ ಮಲ್ಲ ಮೆಕ್ಯಾನಿಕ್ ದಾಲ ಅಂಚ ಇಂಚ ಅಂದು ನಮ್ಮಕ್ಕೊಂಜಿ ಏನೆಲ್ಲ ಆತುಂಡ ಐಟ್ ದಾಲ ಎಡ್ಡೆ ಆಂಡ್ ಪಂದಾಂಡ ಕುಡೋರಿಯಾಗ ಪನೋಡಿಗೆ ಅವೆನ್ನ ಗುಣ ಅದಕ್ಕೋಸ್ಕರ ಯಾನು ಪನ್ನಿ ಪೊಂಜನಗಲಿಗೆ ಜಾಸ್ತಿ ಟೂ ವೀಲರ್ ಡಿಂಚ ಪುರ ಆಂಡ ಬಂಗ ಹಾಕೊಂಡು ಬ್ರೇಕ್ ಮಿನಿ ಅಡಿಗಂದಾಂಡ ಪುರ ಅದಕ್ಕೋಸ್ಕರ ಪನ್ನಿ ಅಂಜನಗುಲ ಆಂಡಲ್ಲ ಏನೆಲ್ಲ ಮಲ್ಪುರ ಅಂಜನಗಲೆ ಗೊತ್ತುಂಡು ಗಾಡಿದ ಪುರ ಆಲ್ಮೋಸ್ಟ್ ಪೊಂಜನಗಲಿಗೆ ಗೊತ್ತಿಜ್ಜಿ ಅಂಚೆ ನಾನು ಯಾನ ಕಲ್ಪೊಡ ಹಾಕೊಂಡು ಅದಕ್ಕೋಸ್ಕರ ಯಾನು ಪನ್ನಿ ಏನು ಗೊತ್ತಾಯಿ ಬಕ್ಕಾನಿಗಳೆ ಪನ್ನಿ ಯಾನು ಅಂಚನೆ ಯಾನು ಇನ್ನಿತ ಒಂಜಿ ವ್ಲಾಗ್ ಲೈಡಿಗೆ ಎಂಡ್ ಮಲ್ತೊಂದುಲ್ಲೆ ಇನ್ನಿತ ವಿಡಿಯೋ ಮುಗಿತೊಂದುಲ್ಲೆ ನನ್ನ ವಿಡಿಯೋ ಇಷ್ಟ ನಿಗಳೊಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಅದು ಮುಟ್ಟ ಮಾತಿರಿಗಳ ಟೇಕ್ ಕೇರ್ ಬೈ ಬೈ ಸುರು ತೂಪಿನಗಳು ಬಂದ ನನ್ನ ಚಾನಲ್ಗೆ ಒಂದು ಸಬ್ಸ್ಕ್ರೈಬ್ ಆಗಲಿ ತುಳುವೆದಿಗೆ ನನ್ನ ಮಿತ್ಲಿಗೆ ಸಪೋರ್ಟ್ ಮಲ್ಪಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಟೇಕ್ ಕೇರ್.